ನಮಸ್ಕಾರ ಬಂಧುಲೆ, ಯಾನ ನಿಖಿಲ್ನ ಪ್ರೀತಿದ ಪಟ್ಲ ಸತೀಶ್ ಶೆಟ್ಟಿ. ತುಳು ಚಿತ್ರರಂಗಗೆ ಒಂಜಿ ಪರ್ವಕಾಲಂದೇ ಪನೊಲಿ ಭಾರಿ ಪೊರ್ಲದೊಂಜಿ ಸಿನಿಮಾ ದಗಲ್ ಬಾಜಿಲು. ಸಂತೋಷ್ ಶೆಟ್ಟಿ ಕುಂಬಳೆ ಬುಕ ಮಿತ್ರರ್ನಕಲ್ನ ಸಾರಥ್ಯೋಡು ಅನುಗ್ರಹ ಫಿಲ್ಮಿ ಲಾಂಛನಡು ಎ ಪ್ರಶಾಂತ್ ನಿರ್ದೇಶನದ ಸುರೇಶ್ ಅಂಚನ್ ಕತೆ ಸಂಭಾಷಣೆ ಸಾಹಿತ್ಯ ಸಂಗೀತ ನಿರ್ದೇಶನ R.D. ವರ್ಮನ್ ಪಂಡ ಧನಂಜಯ ವರ್ಮೇರಿ ಬೊಕ್ಕ ಸಂದೇಶ್ ಬಾಬು ಮೇಕಲ್ನ ಮಾತೆರ್ನಲ ಸಹಕಾರಡಿ ಒಂಜಿ ಕಾಮಿಡಿ ಫಿಲ್ಮು, ಅದ್ಭುತವಾಯಿನ ಒಂಜಿ ಫಿಲ್ಮ್ ಐಟ್ ಯಾಲ್ನ ಒಂಜಿ ಸಾಂಗ್ ಪಂತೆ ಭಾರಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆತನ ಎಂಕಲ ಹೈ ಪಿಚ್ ಐತ ಒಂಜಿ ಟ್ಯೂನು ಅದ್ಭುತವಾದುಂಡು. ನಿಖಲ್ ಮಾತೆರ್ಲ ತೂವಡು ನಮ್ಮ ತುಳುವಪ್ಪಿನ ಜೋಕ್ಲಾದು ಈ ತುಳು ಫಿಲ್ಮ್ಗೆ ನಿಖಲ್ ಮಾತ ರೀತಿಡ್ಲ ಸಹಕಾರ ಮಂತದು ಈ ಫಿಲ್ಮ್ನ ಒಂಜಿ ಅತ್ಯುನ್ನತ ಮಟ್ಟಿಗೆ ಏರ್ಸವನ ಇಂಚಿನ ಕಾರ್ಯ ನಾವು ಮಾತೆರ್ಲ ತುಳುವಪ್ಪಿನ ಜೋಕ್ಲು ಮನ್ಪೊಂಡು ಪಂಡದು ಒಂಜಿ ತುಳುವಪ್ಪಿನ ಬಾಲ್ಯ ಧ್ಯಾನಿಗಳ ಕೇನೊಂದುಲ್ಲೆ. ನಮಸ್ಕಾರ. ತುಳುನಾಡ ಬಲಿಯಿಂದ್ರೆ ಈ ಮಣ್ಣದ ಮಿತ್ತಡೆ ಕೊಡುಗೈದಾನೇಂದ್ರೆ ಈ ಊರು ತಾಗುತ್ತೊಡೆ, ಈ ಊರಿದ ಅರಮನೆ ತಿಮರಟ್ಟ ಗೊತ್ತುವೆ ಮೇರೆ ಪುದರಿಗೆ ಸಾಕ್ಷಿಯೇ ನಾಲೂರ್ದ ಪ್ರೀತಿಯೇ ಊರುಗೂ ಕಣ್ಣಾದಿ ಕಾಪುನ ಈ ಮಣ್ಣಾರ ಜಗೆ ತಪ್ಪುದ ಸಾದಿಗೆ ಬಿಲಿ ಪಚ್ಚೆ ತೀಯೇ ದುಷ್ಟರೇ ಶಿಕ್ಷಕೆ ಬಡವೇರೆ ಪಾಲಗೆ ಪುಲಿಪುದ ಬೇನೆಗೆ ಬಡವುದ ಬಂಜಿಗೆ ಅನ್ನದಾತೆನೆ ಮೇರೆಗೆ ಜನಕುಲ್ಲ ಪಾಲೆಗೆ ಅಪ್ಪೆ ಅಮ್ಮೆ ಆಸರೆಯಾದೆ ಪ್ರೀತಿನೇ ಮುಡಿಪಾದ ಜೀವನೇ ಬುಡುಪುನ ವೀರಾಧಿ ವೀರನೇ ಈ ಊರ ಸರದಾರೆ ವೀರಾಧಿ ವೀರನೇ ವೀರಾಧಿ ವೀರನೇ ವೀರಾಧಿ ವೀರನೇ